ಹಾಯ್ ಫ್ರೆಂಡ್ಸ್, ಯಾನಿಕಲ್ ನಮಕ್ಕಿದ ಅಶ್ವಿನ್ ಕಯ್ಯಾರ್. ಯಾನಿತ್ತೆ ಒಲ್ಪ ಒಳ್ಳೆ ಬಂದು ನಿಕ್ಲ ಒಂಜಿ ಡೌಟ್ ಅವು. ಯಾನಿತ್ತೆ ನೇಚರ್ ಬ್ಯೂಟಿದ ನಡುಟು ಉಳ್ಳೆ. ದಯಪಣ್ಣಗ ನಮ್ಮ ಒಂಜಿ ಮೂಡ್ ಖರಾಬ್ ಆದಿಪ್ಪುನಾಗ ಇಂಚಿನ ಪ್ಲೇಸಿಗೆ ಮಾತ ಬರೋಡು. ಇಂಚಿನ ಪ್ಲೇಸಿಗೆ ಬತ್ತಂಡ ಮೂಡ್ ಫುಲ್ ಮೈಂಡ್ ಫ್ರೀ ಆಪುಂಡು. ಐಕೋಸ್ಕರ ಯಾನ್ ಬೇಗ ಇಡೆ ಬರ್ತೀನಿ. ನೀ ಎಂಚಲ ಸಂಡೆ ಆತ ಅತ್ತೆ ಅಪ್ಲೋಡ್ ಮಾಡಿ ಯಾಪ ಒಂದು ಫಿಕ್ಸ್ ಆಪುಜಿ. ಆಡ ಇನಿ ಸಂಡೆ ಎಣ್ಣ ಲೆಕ್ಕಡ್ ಅತ್ತೆ ಯಾನ್ ಬತ್ತಿನಿ ಸಂಡೆ. ಓಕೆ, ಈ ಸಂಡೆ ಒಂಚೂರು ಮೂಡ್ ಖರಾಬ್ ಇತ್ತು. ನೈನ್ ಒಂಚೂರು ಸರಿ ಮಲ್ಪೆರ ಬೋರ್ಡ್ ಅದು ಇಟಕ್ಕೆ ಬೈದೆ. ಮುಲ್ಪ ಈ ತೋಡು, ತೋಟ, ಬೊಕ ಇಂಚ ಗಾಳಿ ಇಂದು ಮಾತ ಒಂಜಿ ಮೈಂಡ್ ಫ್ರೆಶ್ ಆಪುಂಡು. ಐಕೋಸ್ಕರ ಯಾನ್ ಬೇಗ ಬರ್ತೀನಿ. ಸಾಧಾರಣ ಈಡೆಗೆ ಬರಂದೆ ಮಸ್ತ್ ಟೈಮ್ ಆಂಡ್. ಆಂಡ ಇನ್ನು ಒಂಚೂರು ಬೋರ್ಡ್ ಬಂದ ಅಂಡ್ ಅಂಚ ಐನಟ್ ಬೇಗ ಬರ್ತೀನಿ. ನಿಕುಲ್ಲ ತೋಲೆ ನಮ್ಮ ಒಂಜಿ ನೇಚರ್ದ ಬ್ಯೂಟಿ ಎಂಚ ಉಂಡು ಬಂದು. ಐಕೋಸ್ಕರ ಯಾನು ಫಸ್ಟಿಗೆ ಪನ್ಪಿಂದ ಅದು ಗೊತ್ತು. ನಿಕ್ಲು ಇತ್ನಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಂಡ ಸಬ್ಸ್ಕ್ರೈಬ್ ಮಾಡ್ಬಿಡ. ದಯ ಪಣ್ಣಗ ನೆಕ್ಸ್ಟ್ ಬ್ಲಾಗ್ಡ್ಲ ನಿಕ್ಲು ಇಂಚನೆ ತೂವೊಡತ್ತ ನಾನು. ಐಕೋಸ್ಕರ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಿಲ್ಲ. ಓಕೆ, ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕ. ಒಂಜಿ ಟೈಮ್ ಇತ್ತು ಫ್ರೆಂಡ್ಸ್, ಈ ತೋಡು ಇಂಚನೆ ನಮ್ಮ ಡೈಲಿ ಗೊಬ್ಬುಣವು. ಹೋಗ ಅಂಚ ಪಂಡ ಖಾಲಿ ಗೊಬ್ಬುಣ ಮಾತ್ರ ಅತ್ತು, ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಮುಲ್ಪನೇ ಟೈಮ್ ಸ್ಪೆಂಡ್ ಸ್ಪೆಂಡ್ ಮಲ್ತೊಂದಿತ್ತ. ಅಂಚಿನ ಟೈಮ್ ಆತಿತ್ತು. ಆಂಡ ಇತ್ತು ಅದು ಗೊತ್ತುಂಡ, ಈಟಿಗೆ ಬರನೇ ಪುರ್ಸೋತಿಕ್ಕುಜಿ. ಈ ತೋಡುದು ಒಂದೆ ಏತು ಟೈಮ್ ಆಂಡಿತ್ತೆ ಅವ. ಸ್ವಲ್ಪ ಎಡ್ಡೆ ಸಾದಿ ಇತ್ತು ಮಾರೆ. ಇತ್ತೆ ಆಲ್ಮೋಸ್ಟ್ ಪೋತುಂಡು ಮುಲ್ಪರ್ದು ಪೋಪಿನ ಸಾದಿ. ಬೊಕ ಲೈಟ್ ಫುಲ್ ಪಂತಿ ಬದ್ದು ಪೋತುಂಡು. ಇತ್ತೆ ಆಡೆಗೆ ಪೋಯರ್ಲ ಆಪುಜಿ ತೋಟದೊಳೆ ನಮ್ಮ. ಅಂಚೈನೆಟ್ ಮುಲ್ಪನೆ ಒಳ್ಳೆ ಪಿದ ಇಡೆ ಆಡು. ಇತ್ತೆ ಬರ್ರೆ ಆಡೆಗೆ ಪೋಡು. ಆಡೆಗೆ ಎಂಚ ಪೋಪಿನಿ? ಫುಲ್ ಕಾಡು ಆತನು, ಕಾಡೊಂದೇ ಪನೋಳಿ ಇತ್ತು ತೋಜಾವುಜಿ ಬರೆ. ಬೊಕ ಈ ರಡ್ಡ್ ಕಡೆಟ್ ಕೆಸರು ಗದ್ದೆ ಉಂಟು ನಮ್ಮೂರುಡು. ಅಂಚಾಯಿನೆಟ್ ರಡ್ಡ್ ಕಡೆಕ್ಲ ಪೋಡಾಪುಂಡು. ಇತ್ತೆ ಅಕ್ಲು ಫ್ರೆಂಡ್ಸ್ ನಕ್ಲು ಮತ್ತೆ ಪಂತೇರು ಇಂದು ಮಧ್ಯಾಹ್ನ ಪೋಯಿ ಪಂಡು. ಮಧ್ಯಾಹ್ನದ ಬಣ್ಣಗ ಅಕ್ಲು ಬ್ಯುಸಿ ಉಳ್ಳೇರು. ಬೊಕ್ಕ ಮಾತೆರ್ಲ ಒಟ್ಟಿಗೆ ಬರೋಡತ್ತ, ಐಸ್ಕೋಸ್ಕರ ಒಂಜಿ ಮಧ್ಯಾಹ್ನ ಪೋಯಿಂದು ಪ್ಲ್ಯಾನ್ ಮಲ್ತೀನಿ. ರಡ್ಡ್ ಕಡೆಟ್ ಉಂಡು. ರಡ್ಡ್ ಕಡೆಕ್ಲ ಆಪಿನಂಡ ಪೋಪಿನಿ, ರಡ್ಡ್ ಕಡೆಕ್ಲ ಡೌಟ್ ಉಂಡು ಪೋಪಿನ. ಆಂಡ ಒಂಜಿ ಕಡೆ ಕಾಣ್ಲ ಪೋವೋಡು ಈ ಕೆಸರು ಗದ್ದೆಗೆ. ದಾಯೆ ಪನ್ನಗ ಅವು ಒಂಜಿ ಜಾಲಿಯೇ ಬೇತೆ. ವರ್ಷಗೊರ ತಿಕ್ಕುನಂತ ಈ ಕೆಸರು ಗದ್ದೆ ಬೊಕ ಕೆಲವು ಇಂಚಿನ ಫಂಕ್ಷನ್ಸ್ ಮಾತ. ಐಕ್ ನಮ್ಮ ಯಾಪಲ ಮಿಸ್ ಬೇರೆ ಬಳ್ಳಿ. ಬೊಕ ಇಂಚ ಕೆಲವು ಟ್ರಿಪ್ ತಿನ್ನಲ್ಲ ಪೋವೋಡು ಆಪುಂಡು. ಮರಾಂಡ ಒಂಜಿ ಟ್ರಿಪ್ ತಿನ್ನು ಮಾರ ನಮ್ಮ ಫ್ರೆಂಡ್ಸಿನ. ಆಂಡ ಯಾನ್ ಪೋತು ಎಂಕ್ ರಜೆ ತಿಕ್ಕಿಜಿ ಜನ ಯಾನ್ ಗ್ಯಾರಂಟಿ ಪೋತು. ಈ ಬ್ಯಾಂಗ್ಳೂರ್ಡ್ ತಿಕ್ಕಿನ ಕಡೆಟ್ ಮತ್ತೆ ಇಂಚ ರೌಂಡ್ ಅಪ್ ಮಲ್ದೇರು. ಅವು ಏತ್ ಕಾಲ್ ಮಲ್ದೇರು, ಮೆಸೇಜ್ ಮಲ್ದೇರು ಮಾರೆ. ಏನ ಲೆಪ್ಪೇರೆ ಯಾನ್ ಪಂಡೆ ಎಂಕ್ ರಜೆ ತಿಕ್ಕುಜಿ, ಇಜಂಡ ಯಾನ್ ಗ್ಯಾರಂಟಿ ಬೈದು ಅಂದು. ಬೊಕ ಅಕುಲ್ಲ ಪೋಯರು. ಇತ್ತೆ ಅಕುಲು ಮತ್ತೆ ಬೈದೇರತ, ಅಕ್ಲೆ ಮತ್ತೆ ಟಯರ್ಡ್. ಅಂಚ ಇನ್ನಿಟ್ಟು ಇನಿ ಮಧ್ಯಾಹ್ನದ ಬೊಕ್ಕ ಪ್ಲ್ಯಾನ್. ಇಜಂಡ ಇತ್ತೇನೆ ಹೋಪಿನ, ಕಾಂಡೆನೆ ಹೋಪಿನ ಅವಳು ಕೆಸರು ಗದ್ದೆಗೆ. ತೂಕ ಇತ್ತೆ ಪೋವಡಿತ್ತೆ. ಮುಲ್ಪದ ಒಂಜಿ ಯಾನ್ ಜಸ್ಟ್ ಇಂಚ ತೂಯರ ಬತ್ತೀನಿ ಎಂಚ ಉಂಡು ಬಂದು. ಮಸ್ತ್ ಟೈಮ್ ಅಂಡತೆ ಮುಲ್ಪ ತೂವಂದೆ. ಫುಲ್ಲು ಬಲ್ಯ ಅದು ಪೋತುಂಡು. ಇತ್ತೆ ನೆನಪಾಪಿನಿ ಈ ತೋಡು ಮಾತ್ರ. ನಮ್ಮ ಈ ತೋಡ್ದ ಒಂಜಿ ಮೆಮೊರೀಸೇ ಬೇತೆ. ಒಂಜಿ ಟೈಮ್ ಇತ್ತುಂಡು ಯವ್ವ, ಆ ಕಾಲ ಇತ್ತೆ ಪೋಂಡು. ಮುಲ್ಪನೇ ಗೊಬ್ಬುಂಡು, ಮುಲ್ಪನೇ ಕುಡರುಂಡು ಈ ತೋಡುಡು. ಇತ್ತೆ ಫುಲ್ ಬಲ್ಲೆ ಆತುಂಡು ಈ ತೋಡು. ಎಂಚ ಇತ್ತಿನ ಒಂಜಿ ಟೈಮ್. ಸ್ವಲ್ಪ ಇತ್ತೆ ನಡ್ತೊಂದು ಪೋಯಲ್ಲ ಟೈಮ್ ಇಜ್ಜಿ. ಇದೇ ಬಣ್ಣಗ ಆತು ಟೈಮ್ ಬೋಡವ ಆಡೆಗೆ ಎತ್ತೇರೆ. ಫುಲ್ ಬಲ್ಲೆ ಆತುನತ. ಅಂಚ ಇತ್ತೆ ನಮ್ಮ ಮುಲ್ಪಾಡ್ದ ಮೆಲ್ಲ ಪಿದೆವಾಡು. ಇಜಂಡ ಉಮಿಲ್ಡ್ ಸೈಯೋಡಾವ ಅಂದು. ಉಮಿಲು ಮುಲ್ಪ ಇಜ್ಜಿ, ಆ ಮೂಲೆಡ್ ಜಾಸ್ತಿ ಉಂಡು. ಈ ಮೂಲೆಡ್ ಆತಿಜ್ಜಿ ಓಪಿನ ನೀರಾತ. ಅಂಚೈನಟ್ ಒಂಬಿಲ್ ಇಜ್ಜಿ. ಈ ಸೈಡ್ ಫುಲ್ ಪಂತ್ಯದ್ ಇತ್ತೆ ಪೋಯರ್ಲ ಆಪುಜಿ. ಓಕೆ, ಮೆಲ್ಲ ಪೋಯ್. ಗುವೆಲ್ಡ್ ನೀರುಂಡ? ಗುವೆಲ್ಡ್ ನೀರು ಪಂದಾನೆ ಮರಿಯಾಳತ ಆಟಿ ತಿಂಗೊಳ್ಳ ಅವಳ ನೀರೆತ್ತುಂಡು. ತುಕ ಫಸ್ಟ್ ಸುರುಕದ ನೀರು ಫುಲ್ ಉಂಡು ಗುವೆಲ್ಡ್. ಅರ ಜಂಪ್ ಮಲ್ಪುಗತ ಬೋಡ್ಚ ನಿಕ್ಕಲ್ ಬಂಡಿ ಬೊಕ ಬೋಡ್ಚಿ ದಾಂಡು ಜಂಪ್ ಮಲ್ಪುನ ಬೋಡ್ಚಿ. ಓಕೆ, ನಾವು ಮುಲ್ಪನೆ ತಿರುಗ ಅಂಚಿ ಪೋಯರ ಆಪುಜಿ. ಅಂಚಿ ಆಡೆ ಮುಟ್ಟ ಪೋಲಿ ಲಾಸ್ಟ್ ಮುಟ್ಟ. ಅಂಡ ಫುಲ್ ಪಂತ್ಯತ್ತ ಅಣ್ಣ ದೆಪ್ಪೊಡ ಆಪುಂಡು. ಬತ್ತಿನೈಕ್ ವಾರ ನೀರ್ಗೆ ಜಪ್ಪೊಡತ. ಅಬ್ಬ, ಜಪ್ಪೆರ್ಲ ಪ್ಲೇಸ್ ಇಜ್ಜಿ, ಆಂಡ್ಲ ಜಪ್ಪೊಡು. ತೂಕ ಬತ್ತಿನೈಕ್ ಮೀನು ಸುಮಾರು ಉಂಡು ಮುಲ್ಪ. ಮೀನು ಹಂಚಿಗೆ ಪೋಂಡು ಮಾರೆ. ಇತ್ತೆ ನೀರು ಕಮ್ಮಿ ಉಂಡು. ದಾಯೆ ಅಲ್ಪ ಕಟ್ಟೆ ಒಂಜಿ ದೆತ್ತುದೇರು. ಇಜ್ಜಂಡ ಎಡ್ಡೆ ನೀರು ಇಪ್ಪುಂಡು, ಈ ಲೆವೆಲ್ ನೀರು ಇಪ್ಪುಂಡು ಸಾಧಾರಣ. ಇತ್ತೆ ಇಜ್ಜಿ, ಮಲ್ಲೆಜ್ಜಿ ಇಜ್ಜಾದಿನ ಅಡ್ಡ ಇತ್ತೆ ಸದ್ಯಗ್. ಇಜ್ಜಂಡ ಜಪ್ಪೆರ ಒಂದು ಇಜ್ಜಂಡು. ಸ್ವಿಮ್ಮಿಂಗ್ ಮಲ್ತೊಂದಿತ್ತ ಒಂಜಿ ಟೈಮ್ಡ್. ಆಂಡ ಇತ್ತೆ ಸ್ವಿಮ್ಮಿಂಗ್ ಇಜ್ಜಿ, ದಾಲ ಇಜ್ಜಿ. ನೀರು ಆಲ್ಮೋಸ್ಟ್ ಕ್ಲೀನ್ ಉಂಡು. ಕ್ಲೀನ್ ಉಂದೇ ಪಲ್ಲೊಲಿ. ಮೀನು ಉಂಡು ಇತ್ತೆ, ಮೀನು ನಾಡುಗದ ಮೀನ್ಲ ಉಂಡು. ಮುಲ್ಪ ಜಂಜಿಲ ಇಪ್ಪುಂಡು. ಜಂಜಿ ದಾಲ ಇಜ್ಜಿ. ತೂಕ, ಅವಾಂಡ್ಲ ತಿಕ್ಕುಂಡ ಬಂದು. ಜಂಜಿ ತಿತ್ತೆ ಮುಗ್ಗುಡು ದಿಕ್ಕು ಬೊಕ ದಾಲ ಇಜ್ಜಿ. ಓ, ಅಂಚಿ ಪೋಪಿನಾಂಡ ಸುಮಾರು ಉಂಡು. ಈ ಒಂಜಿ ಮರದಲೆಗೆ ಎಂಚ ಉಂಡು. ಬೇರ್ದು ಮಾತ್ರ ಉಂತೀನಿ, ಬೊಕ ದಾಲ ಇಜ್ಜಿ. ಅಡಿಟ ಮಣ್ಣು ಇಜ್ಜಿ ಒಂಜಿ ಸೈಡ್. ಅಬ್ಬಾ, ಒಂಜಿ ಮಿನಿ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು, ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಒಂಜಿ ಲೈಕ್ಲ ಕಮೆಂಟ್ಲ ಕೊರ್ಲೆ. ದಾಯೆ ನಿಕ್ಲೆನ ಒಂಜಿ ಸಪೋರ್ಟ್ ಎಂಕ್ಲೆಗ್ ಯಾಪಲ ಇಂಚನೆ ಇಪ್ಪೊಡು. ಐಕೋಸ್ಕರ ಸಬ್ಸ್ಕ್ರೈಬ್ಲ, ಲೈಕ್ಲ, ಕಮೆಂಟ್ಲ ಮಾತಲ ಕೊರ್ಲೆ ಅವ ಪ್ಲೀಸ್. ಐಕ್ ಕಾಸು ಕೊರೊಡು ಅಲ್ಲ ಇಜ್ಜತ. ಐಕೋಸ್ಕರ ಒಂಜಿ ಅವು ಒಂಜಿ ಎಲ್ಲಿ ಹೆಲ್ಪ್ ಮಲ್ಪಲೆ. ಆ ಒಂಜಿ ಎಲ್ಲಿ ಹೆಲ್ಪ್ ಮಲ್ತುಂಡ ಎಂಕ್ಲ ಖುಷಿ ಆಪುಂಡು. ಬೊಕ ದಾಲ ಪನ್ಪುಜಿ. ಒಂಜಿ ತಿಂಕ್ ಮಲ್ತ ಬರ್ರೆ, ದಾಲ ಪನ್ಪುಜಿ. ಬೊಕ ನಿಕುಲು ಡೆರುವರ್. Okay, thank you for watching, bye bye. ಇದೊಂಜಿ ಪನ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಲಾಸ್ಟಿಗ್ಲ ಇಂದೇ ಪನೊಂದಿಲ್ಲ, ಅಡ್ಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದ್. Okay, bye bye.